ಸಪ್ರೇಟ್ ಮಲ್ತಿಯೇ ₹5 ಈ ಪಾವಲ್ದೆ ಬೇತೆ ಬೊಕ್ಕ ಈ ಪಾವಲಿದ ₹5 ಬೇತೆ ಬೇತೆ ದೀತೆ ಲೆಕ್ಕ ಮಲ್ದಿದ್ದು ನಾನು ಲೆಕ್ಕ ಮಲ್ಪೊಡು ₹20 ₹50 ಉಂಡು 50 ಪೈಸೆ ಉಂಡು. ಗೈಸ್ ಸುಡಲ್ ದಿಂಜಿನ ಸೊಲ್ಮೇಲು ಮಾತಿರಿಗ್ಲ ಇನ್ನಿತ್ತು ವಿಷಯ ದಾದು ಬಂಡ ಗೈಸ್ ಹಸ್ಬೆಂಡ್ ಒಂತೆ ಚಿಲ್ಲರೆ ಒಟ್ಟಿಗೆ ಮಲ್ತಿತ್ತೀರಿ ಚಿಲ್ಲರೆ ಏತು ಉಂಡು ತೂಕ ಗೈಸ್ ಚಿಲ್ಲರೆ ಏತುಂಡು ತೂಕ ₹8 ಉಂಡು ₹5 ಪಾವಲಿ ಏತುಂಡು ₹2 ಏತುಂಡು ₹1 ಏತುಂಡು ₹10 ₹20 ಏತುಂಡು ತೂಕ ಗೈಸ್ ಬೊಕ ಟೋಟಲ್ ಲೆಕ್ಕ ಮಲ್ಪಗ ಏತ ಆಪುಂಡು ಬಂಡದು ಏತು ಜಮೆ ಮಲ್ತೀತೀರು ಚಿಲ್ಲರೆ ತೂಕ ಹಸ್ಬೆಂಡ್ ಗೊತ್ತುಜಿ ಅನ್ನ ವೀಡಿಯೋ ಮಲ್ಪುನು ಕಾರಣ ರಿಯಾಕ್ಷನ್ ಇಂಚೆ ಗೊತ್ತುಜಿ ಅಂಚದು ಏನ ಮಗನಂಜಿ ಮುಲು ಉಪಾದ ಕ್ಯಾನ್ ತದೊಪ್ಪೊಂದುಲ್ಲೆ ಒಂದೇ ಇಂಚಿನ ಅಂದ ಪಾತೆರ ಬಿಡೋದು ನಿಜ ವೀಡಿಯೋ ಮಲ್ಪುನಾಗ ಅದ ಚರಿತ ಚರಿತ ವೀಡಿಯೋ ಅಲ್ಲಿ ಬರ್ಬಿಡೋದು ನಿಜ ಪಾತೆರ ಮರತ್ತು ಬಿಡ್ಪೇವೆ ನಾನು ನೆನಪಿತ್ನೆ ಪುರ ಮರಪದ್ದು ಬಿಡುತ್ತೇವೆ ಅಂಚದು ಏತು ಒಟ್ಟಿಗೆ ಮಲ್ತಿತ್ತೀರು ತೂಕ ಗೈಸ್ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪೆ ಒಂಚು ಹೊಸ ವೀಡಿಯೋ ಉಳಿತಾಯ ಮಲ್ಪಂಡ ಏತು ಉಳಿತಾಯ ಮಲ್ಪೊಲಿನ ತೂಕ ಗೈಸ್ ಚಿಲ್ಲರೆ ಗೈಸ್ ಗೊತ್ತುಂಡು ಎಂದು ಹಸ್ಬೆಂಡ್ ಚಿಲ್ಲರೆ ಒಟ್ಟಿಗೆ ಮಲ್ ತೀತನ ನೆಟ್ ಏತು ಉಂಡು ತೂಕ ಗೈಸ್ ಏತು ಚಿಲ್ಲರೆ ಉಂಡು ತೂಕ ದಾಯಿ ಗೊತ್ತುಂಡೆ ಆರು ಚಿಲ್ಲರೆ ಏಪಗಳು ಖರ್ಚು ಮಲ್ಪುಜ್ಜಿರು ಒಂಜಿ ಗಾಡಜ್ ಡಬ್ಬಡ್ ಬಾರ್ ದೀಪುನು ಐಟ್ ಪುರ ದೆಪ್ಪರನೇ ಮಸ್ತ್ ಬಂಗವತ್ತೇನು ಏತು ಚಿಲ್ಲರೆ ಉಂಡು ತೂವೊಂದು ಲೆಕ್ಕ ಮಲ್ಪೊಡು ಚಿಲ್ಲರೆ ಬತ್ತತ್ತೆ ಒಂಜಿ ಬಟ್ಟೆಲ್ ಚಿಲ್ಲರೆ ಉಂಡು ಕೆಲವು ಜನ ಇಲ್ಲ ಕೇಂದು ಕೊನಪ್ಪೇರು ಚಿಲ್ಲರೆ ಬೋಡ ದೇವಸ್ಥಾನವ್ರ ಪಾರಿ ಇತ್ತುಂಡು ಅಂಚಾರು ಕೊರ್ಪೇರು ಅಲ್ಲೇ ಒಂಜಿ ಬಟ್ಟಲು ಉಂಡು ಚಿಲ್ಲರೆ ದೆರ್ಪರ ದೀರು ಒಂಜಿ ಗೈಟ್ ಬಂಗ ಹಾಪುಂಡು ನೆಟ್ ₹5 ಏತು ಉಂಡು ಚಿಲ್ಲರೆ ಪಾಡ್ಲೆ ಮಗ ₹5 ಏತು ಉಂಡು ಬೊಕ್ಕ ₹2 ಏತುಂಡು ₹1 ಏತುಂಡು ತೂಕ ಬೊಕ್ಕ ಇತ್ತಿದ ಕಾಯಿನ್ ₹5 ಏತುಂಡು ಬೊಕ್ಕ ದುಂಬುದ ಕಾಯಿನ್ ₹5 ಏತುಂಡು ಬೊಕ್ಕ ₹20 ಮುಂಡ ಅಂತ ಚೆಕ್ ಮಲ್ಪುಗ ನೆಟ್ ಇಪ್ಪಂದೆ ಕುಲ್ಲಂದೆ ಬಂಡಾರ ಚಿಲ್ಲರೆ ದಿಯೊಂಜಿರು ಪರ್ಸ್ಡ್ ಬೈಯಡ್ ಬತ್ತದು ಚಿಲ್ಲರೆ ಬೇತಂಡೆ ತೀಪ್ಪೇರು ವಾಡ್ರೇಜ್ ಬಾಡ್ ಉಡ್ಪೇರು ಐಟ್ ಒಂಜಿ ಬಾಕ್ಸ್ ಉಂಡತಿ ಕೈ ಬೇನ್ ಲಾಕದು ಬೋಂಡೆನಗ ಐದು ಚಿಲ್ಲರೆ ಮಸ್ತ್ ಇತ್ತು ಏತುಂಡು ಓಡು ಚೆಕ್ ಮಲ್ಪೊಡು ನಮಕ್ಳು ಒಂದು ಲೆಕ್ಕ ಇಟ್ಕೊಂಡ ಚಿಲ್ಲರೆ ಏತುಂಡು ಒಂದು ಲೆಕ್ಕ ಮಲ್ಪೊಡು ಒಂದು ಪತ್ತೆ ಇತ್ತು ಚಿಲ್ಲರೆ ಉಂಡು ಬೊಕ್ಕ ಒಂಜಿ ಗೈಸ್ ದಾದ ಗೊತ್ತಂದೆ ಜೋಕ್ಲೆಗಳು ನಮಕ್ ತಿರಿಪೌಡು ₹1 ಅಪ್ಪಮ್ಮೆ ಏತು ಬಂಗ ಬರ್ಪೇರು ನಮಗೋಸ್ಕರ ಅಂದು ಜೋಕ್ಲೆಗಳು ತಿರಿಪೌಡು ಅವೊಂಜಿ ಗೊತ್ತಾವಡು ಜೋಕ್ಲೆಗಳ ವ್ಯಾಲ್ಯೂ ದುಡ್ಡುದ ಅಂಚ ಈತುಂಡು ಲೆಕ್ಕ ಮಲ್ಪುಗ ₹5 ಏತುಂಡು ಪಂಡದು ಗೈಸ್ ₹5 ಬೇತದೀಕ ಇತ್ತಿದ ₹5 ಬೇತೆ ದುಮ್ಮುದ ₹5 ಏತುಂಡು ಇತ್ತಿದ ₹5 ಏತುಂಡು ₹20 ಏತುಂಡು ₹10 ಏತುಂಡು ಬೊಕ್ಕ ₹2 ಏತುಂಡು ಪೂರ ನಿಕ್ಲಿ ಲೆಕ್ಕ ತಜಪ್ಪ ಬೇನ್ ₹500 ದಿತ್ತ ಬೇರೆ ಸಪ್ರೇಟ್ ದಿಕ್ಕ ಇಂಚಿನ ಪೂರ ಕಾಯಿನ್ ಬೇತೆ ಸಪ್ರೇಟ್ ದಿಯೊಂದುಲ್ಲೆ ಫಸ್ಟ್ ಪೂರ ಸಪ್ರೇಟ್ ದೀಕ ಅವು ಕೆಲದ ಗೊತ್ತಾಗ್ಬೋದು ₹10 ಏನಾ ಒಂದು ₹10 ಒಂದು ₹5 ಒಂದು ₹5 ಅಮ್ಮಕ್ಕೊಂಜಿ ಚಿಲ್ಲರೆ ಅಂಜಿದೆ ತಿಂಡ ಲೆಕ್ಕ ತಿಕ್ಕೊಂಡು ಇದನ್ನ ಲೆಕ್ಕ ತಿಕ್ಕುಜಿ ಕೆಲದಕ್ಲೆ ಜಾಗ್ರತೆ ಚಿಲ್ಲರೆ ಪೂರ ₹1 ಏತು ಬಂಗ ಬರೋಡು ಗೈಸ್ ಎಂಕ್ಲೆ ಬೆಂದಲ್ಲ ಗೊತ್ತುಂಡು ಬೆನ್ಪಂದ ಗೊತ್ತು ಅಂಚ ಗೈಸ್ ಅಂಚ ಗೊತ್ತುಂಡು ₹1 ಬೆಲೆಲ್ಲ ಜಪ್ಪೆನ್ ಮೇಲೆ ಎಂಕ್ಲೆ ಪಂಪೇರು ₹1 ಬೆಲೆ ಅಂಚದು ಎಂಕ್ಲೆ ಪೂರ ಗೊತ್ತುಂಡು ಒಂದು ಪೂರ ₹5 ಒಂದು ಪೂರ ₹10 ಒಂದು ಪೂರ ₹5 ₹1 ಬೇತೆ ಅಂಚೆ ಪೂರ ದೀಪೇನ ಒಂದು ಪೂರ ₹10 ಒಂದು ಕಾಯಿನ್ ₹10 ₹5 ₹10 ಚಿಲ್ಲರೆ ಇಪ್ಪುನ ಐತೆ ಬೇತೆ ಬೇತೆ ಮಲ್ಪೋಡು ಚಿಲ್ಲರೆ ಚಿಲ್ಲರೆ ಬೇತೆ ಬೇತೆ ಮಲ್ಪೋಡು ದೇಪಂಡ ₹20 ಉಂಡು ಅಂಚಿನ ₹5 ಉಂಡು ದುಮ್ಮುದ ₹5 ಇತ್ತೆದ ₹5 ಪೂರ ಉಂಡು ಬೇತೆ ಬೇತೆ ಸಪ್ರೇಟ್ ದಿಯೋಡು ಸಪ್ರೇಟ್ ಮಲ್ತಿಯೇ
₹5 ಈ ಪಾವಲ್ದೆ ಬೇತೆ ಬೊಕ್ಕ ಈ ಪಾವಲಿದ ₹5 ಬೇತೆ ಬೇತೆ ದೀತೆ ಲೆಕ್ಕ ಮಲ್ದು ಜನ ಲೆಕ್ಕ ಮಲ್ಪೊಡು ಅಂಚ ₹20 ಚಿಲ್ಲರೆಲ್ಲ ಉಂಡು ಇಲ್ಲೊಂದು ₹20 ₹80 ಉಂಡು ಇಲ್ಲಿ ₹20 ಇಂಚೆ ಬರ್ಕೊಂಡ್ಲಿ ₹20 ಬೊಕ್ಕ 50 ಪೈಸದೆಲ್ಲ ಉಂಡು ತಲೆ 50 ಪೈಸೆ ಎಂದು ತಲೆ ಒಂದು ₹10 ಬೇತಿನ ಸಪ್ರೇಟ್ ಇಂಚೆ ತಂದೀತೆ ಐದಕ್ಕ ₹5 ಈ ಪಾವಲಿ ಬರ್ಪನತಿ ಗೋಲ್ಡನ್ ಕಲರ್ ಈ ಕಲರ್ ಗೋಲ್ಡನ್ ಕಲರ್ ಆಯ್ತಾ ಒಂದೊಂಜಿ ಸೆಲ್ಲೂನ್ ಕಲರ್ ಒಂದು ₹5 ದುಮ್ಮದ ಅವು ವೀಡಿಯೋ ಶೂಟ್ ಮಲ್ಪರ ಇತ್ತು ನಾಪೆಂದೆ ಬಂಡ ಇಶ್ಯೂ ಪೂರ ಪನ್ಪೆದೇನು ಒಂದು ಯಾನೆ ಮೊಬೈಲ್ ಬತ್ತೊಂದು ಸ್ಟಿಕ್ ಬತ್ತೊಂದು ವೀಡಿಯೋ ಮಲ್ಪರತ್ತೆ ಒಂಜಿ ಕೊಡು ಮಗ್ಗೆಲ್ಲ ಬುಡ್ಪುಜೆ ಅದು ಚಿಲ್ಲರ್ ಬಾಯ್ ಬಾಡ್ಬೇನಂದು ಬೋಡಿಗೆ ಒಂಜಿ ಕಣ್ಣು ನಾನೇ ಮಿತ್ತು ದಿಯೋಡಪ್ಪುಂಡು ಅಂಚದಿತ್ತೆ ಚಿಲ್ಲರ್ ಲೆಕ್ಕ ಮಲ್ಪೊಡು ಸಪ್ರೇಟ್ ದೀತೆ ಒಂದು ಇತ್ತದ ₹5 ಅವು ದುಂಬುದ ₹5 ₹10 ದುಂಬುದ ಒಂದು ₹20 ಬೇತೆ ಪೂರ ದೀತೆ ಸಪ್ರೇಟ್ ನಮ್ಮ ಕಂಚ ದೀಂಡ ಲೆಕ್ಕ ತಿಕ್ಕೊಂಡು ಕೆಲದಕ್ಲೆ ಜಾಸ್ತಿ ಉಳಿತಾಯ ಚಿಲ್ಲರ್ ಪೂರ ಖರ್ಚು ಮನ್ಪುಜೆ ಉಳಿತಾಯ ಮಲ್ ತೀಪೆರತ್ತ ಉಳಿತಾಯ ಮೈನ್ ಬೋರ್ಡು ಅದೇ ಬಂಡ ಒಂದು ಟೈಮ್ ದುಡ್ಡಿಜ್ಜಿನ ನೆಟ್ಟೆ ಟರ್ನ್ ಓವರ್ ಮಲ್ಪರಲ್ಲ ಹಾಪುಂಡು ಲೆಕ್ಕ ಮಲ್ತೆ ಗೈಸ್ ಪೂರ ಒಟ್ಟಿಗೆ ಟೋಟಲ್ ₹5 ಬೊಕ್ಕ ₹10 ₹20 ಒಟ್ಟಿಗೆ ಸೇರ್ದು ಲೆಕ್ಕ ಎಂಕ ತಿಕ್ಕೊಂಡು ₹1,615 ₹1,615 ನಾನು ₹2 ₹1 ಲೆಕ್ಕ ಮಲ್ಪೊಡು ಏತುಂಡು ಬೊಕ್ಕ ಪನ್ಪೆನ್ ಈ ಕಲರ್ದಲ್ಲ ಗೋಲ್ಡನ್ ಕಲರ್ದನೆ ಕಾಯಿನ್ 520 ಉಂಡು ಈ ಕಲರ್ದನೆ ಗೋಲ್ಡನ್ ಕಲರ್ ಉಂಡತೆ ₹5 ಒಂದು ಪಾವಲಿ ಬೊಕ್ಕ ಬೊಲ್ದು ಕಲರ್ ಬತ್ತದು ₹5 ಪಾವಲಿ ₹125 ಉಂಡು ₹20 ಮೂಜಿ ಪಾವಲಿ ಉಂಡು ₹20 ಮೂಜಿ ಪಾವಲಿ ₹10 170 ಉಂಡು ಟೋಟಲ್ ಲೆಕ್ಕ ಮಲ್ಪನಾಗ ತಿಕ್ಕಣೆಂಕ್ ಮಲ್ತಾಂಡ್ ಗೈಸ್ ಪೂರ ₹1 ಚಿಲ್ಲರೆ ವಿನ ಒರಿದಿತ್ತು ₹9 ಪೂರ ಲೆಕ್ಕ ಮಲ್ತೆ ₹20 ₹10 ಇತ್ತುಂಡು ₹10 110 ಇತ್ತುಂಡು ₹5 ಬೊಲ್ದು ಕಾಯಿನ್ 120 ಗೋಲ್ಡನ್ ಕಲರ್ದ ₹5 125 ಒಟ್ಟು ಟೋಟಲ್ ₹5 ಅಂಜನೆ ₹10 ₹20 ₹1,615 ನನ್ನ ಹಸ್ಬೆಂಡ್ ಜಮೆ ಮಲ್ತಿದ್ದ ದುಡ್ಡು ಪಂಡ ಬೇಲೆದು ಬರ್ತದೆ ₹5 ₹10 ₹10 ಇಂಚ ಪಾಡ್ದು ಒಟ್ಟು ಮಲ್ತಿದ್ದ ದುಡ್ಡು ₹1 ಚಿಲ್ಲರೆ ₹220 ಇತ್ತುಂಡು ₹2 ಚಿಲ್ಲರೆ ₹282 ಇತ್ತುಂಡು ಒಟ್ಟಿಗೂ ₹1 ಟೋಟಲ್ ಆತೀನಿ ಲೆಕ್ಕ ದಿಕ್ಕಿನಿಂಕ್ ₹502 ₹1 ಒಟ್ಟಿಗೂ ಟೋಟಲ್ ಲೆಕ್ಕ ತಿಕ್ಕಿನಿಂಕ್ ₹2,117 ತಿಕ್ಕಣಿಂಕ್ ಪಂಡ ಒಂದೊಂಜಿ ನಮಕ್ ಉಳಿತಾಯ ಅಂದ ಪನೂಲಿ ದಾಯ್ ಪಂಡ ಚಿಲ್ಲರೆ ಜಮೆ ಮಲ್ ತಿನ್ನತ್ತ ಮತ್ತು ಒಂಜಿ ಒಳ್ಳೆ ಸಾಮಾನು ಪತ್ತ ಬರ್ನಾಗ ಚಿಲ್ಲರೆ ತಿಕ್ಕಂಡ ಮತ್ತು ನಮಕ್ ಬಸುಟು ಪೋಂಡ ಬಸುಟು ಚಿಲ್ಲರೆ ಗೊರಿಯರ್ನೆಲ್ಲ ಬೊಣತಿಯಾರ ಹಾಕೊಂಡು ಅಂಚಾತ ಒಂದು ಪೂರ ಒಟ್ಟು ಮಲ್ ತೀರ್ನ ದುಡ್ಡಾರು ಕೆಲದಕ್ಕೆ ಅಭ್ಯಾಸ ಇಪ್ಪುಂಡು ಪಂಡ ಒಂಜಿ ಬಾಕ್ಸ್ ಪಾಡ್ದಿಪ್ಪುನು ₹100 ₹20 ₹1 ನಮ್ಮ ಎಲ್ಲಿ ಪಂಡ ₹1 ಮಲ್ಲಾಗ ಪೋಡು ಬಗನ್ ಹೊರನ್ ನಮಕ್ ಅಮೌಂಟು ಜಾಸ್ತಿ ಪಾಡ್ರ ಆಪುಜಿ ಅಂಚದ ಈತ್ ಜಮೆ ಮಲ್ ತೀತೆರ್ ಹಸ್ಬೆಂಡ್ ಏನಿತ್ತೆ ವೀಡಿಯೋ ಏರೇ ಪೂರ ಇಷ್ಟ ಅಂಡಂದು ಕಮೆಂಟ್ ತಿರುಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪನ್ನಾಗ್ಲಿತ್ತಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪಲೆ ಪಂಡ ಒಂದೊಂಜಿ ಮಾಹಿತಿ ನಿಕ್ಲೆ ತೆರಿಪಾಗ ಪಂಡದು ಜೋಕ್ಲೆಗಳು ಅಂಚೆ ನಮ್ಮ ಫಸ್ಟ್ ₹1 ಕಲ್ಪೋಡು ₹1 ಏತು ಬಂಗೊಂಡು ಒಂದು ಬಂಡ ಕೆಲದಕ್ಲೆ ₹1 ಬಂಗದ ಬೆಲೆ ಗೊತ್ತಿಪ್ಪುಜಿ ಅಂಚದು ತಲೆ ಒಂದು ಪುರ ಎಂಕ್ಲೆಗ್ ₹1 ಬೆಲೆ ಎಲ್ಲ ಗೊತ್ತುಂಡು ಗೈಸ್ ಅಂಚ ಎನ್ನ ಮಗಕ್ಲೆ ದುಡ್ಡು ಪೂರ ಅಂಚ ಹಾಲ್ ಮಲ್ಪರ ಬಿಡ್ಪುಜಿ ಆಗ ಒಂಜಿ ಡಬ್ಬದಿದ್ದು ಐಕಿ ಚಿಲ್ಲರೆ ಪಾಡೋಡು ಪೂರ ಪಂದಿಪ್ಪೆ ಅಂಚ ಐಕಿ ಚಿಲ್ಲರೆ ಕೊಣತ್ತು ಪೂರ ಪಾಡ್ಬೆ ಬಂಡ ಜೋಕ್ಲಿಗೆ ಎಲ್ಲಿರ್ದು ನಮ್ಮ ಕಲ್ಪಂಡ ಅಂಚ ಬೊಕ ಮಲ್ಲನಗ್ಲ ಅವು ಬುದ್ಧಿ ಗೊತ್ತಾಪ್ನತ್ತೆ ಗೈಸ್ ಐಕೋಸ್ಕರ ನಿಕ್ಲ ಇಂಚನ್ ಜೋಕ್ಲೆಗ್ ಬುದ್ಧಿ ಪಂಡ ಚಿಲ್ಲರೆ ದುಡ್ಡು ಪೂರ ಹಾಲ್ ಮಲ್ಪರ ಬಲ್ಲಿ ಇಂಚ ಒಂಜಿ ಡಬ್ಬಡ್ ಪೂರ ಪಾಡ್ದಿಯೋಡು ಜಾಗ್ರತೆ ನಿಕ್ಲ ಎಜುಕೇಷನ್ಗೆ ಆಪುಂಡು ಪೂರ ಪಾನೋಡು ಅಪ್ಪಗೆ ಹಾಕ್ಲಿಕ್ಕೆ ಗೊತ್ತಾಪ್ನತ್ತೆ ಗೈಸ್ ಅಂಚ